ಆ ಶೀನೆ ಓಳ್ಳೆ ಮಾರ ಗಂಟೆ ಐನ ರ್ಯಾಂಡ್ ನಾನು ಅರ್ಧ ಗಂಟೆ ಇಪ್ಪುಣೆ. ಆ ಶೀನೆ ಬಾಲ್ ಕಟ್ಟುವೆ ಮಾತ್ರ ಕೋರಿ ಉಡುಪುಣೆ ಇನ್ನ ಕೋರಿ ಉಡುಪುಜಿ. ಅತ್ತು ಸೀನಿನೇ ಬಾಲ್ ಕಟ್ಟಾಡು, ಆಂಡ ಕೋರಿ ಮಾತ್ರ ನಮ್ಮ ಗೋಪಾಲನೇ ಬುಡುಪುನ. ಗೋಪಾಲೆ ಪುಂಡ ಮಾತ್ರ ನಮಕ್ ಚಾನ್ಸ್. ಎಂಚಲವು ನಮ್ಮ ಜಾಗ ಗೆಂದು ಹೆಂಗೆ? ಆ ಶೀನೆ ಬತ್ತಿ ಬತ್ತಿ ಬತ್ತಿ. ಬತ್ತೆ ಬತ್ತೆ. ಒಯ್ ಒಯ್, ತಂದ ಪೊಟ್ಟಣ ಮಾರೆ, ಗಂಟೆ ಐನಾಂಡ್ ಮಾರೆ. ಬಾಲ್ದೆಪ್ಪು ಕೋರಿ ಕಟ್ಟುವ ಬೇಗ ಬೇಗ ಕಟ್ಟೋಣ ಮಾತ್ರ. ಇದನ್ನ ಏನು ಬೋಪಣೆ ಎಂಕ ಬೇತೆ ವಾರ ಆಯ್ತಾ ಎಂಚಿನ ನಿನಗೆ? ಬಾಲೊಂದು ಬಣ್ಣಾಗಿತ್ತೆ, ಬಾಲ್ ಇಜ್ಜಾತ ಮಾರೆ. ಏನ್ ಅಂಬೇರ್ ಪುಡ್ ಬತ್ತನೆ ಅಂದು ಏನ್ ಬೇಕಂಜಿ ಫೋನ್ ಮಲ್ತ ಪನ್ಪೆ ನಮಗ ಅಲ್ವ ಕಂಡಿಡು ಬಾಲ್ ಉಂಡು ಹೊರ ಬತ್ತಾವ ನಮಗ. ಎಂಗ್ಲ ಗ್ರೌಂಡ್ ತಲ್ಪುಲ್ಲ, ಹೊರ ಬಲ್ಲ. ಹಾ, ಹೊರ ಬಲ್ಲ ಬಲ್ಲ ಬಲ್ಲ. ಹಾ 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 ಹಾ, ಮಗಿ ಬತ್ತಿ. ಓಣ್ ಮಗ ಬಾಲ್. ಪಪ್ಪ ಬಾಲ್.